ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ತುಳು ಹಾರರ್ ಮಿಸ್ಟ್ರಿ ಚಾನೆಲ್ಗೆ ಮಾತೆರೆಗ್ಲ ವೆಲ್ಕಮ್ ಅಂತೊಂದು ಯಾನಿನಿ ಬೈದ ಕುಡಂಜಿ ಎಲ್ಯ ಕತೆ ತೊಟ್ಟುಗು. ಸುಧೀರ್ ಒರಿ ಫ್ರೀಲಾನ್ಸ್ ಫೋಟೋಗ್ರಾಫರ್. ಮಸ್ತ್ ಜನಕ್ಲೆಗ್ ಪೋಡಿಗೆ ಆಪಿನ ಕತ್ತಲೆದ ಜಾಗೆಡ್ ಫೋಟೋ ದೆಪ್ಪುನ್ ಪಂಡ ಆಯಗೊಂಜಿ ರೀತಿ ಖುಷಿ. ಫೋಟೋಗ್ರಾಫಿ ಮಲ್ಪುನ ಆಯಗೊಂಜಿ ಮಲ್ಲ ಪ್ಯಾಷನ್. ಹಿಂದೂ ರುದ್ರಭೂಮಿ ಪಂಡ ಒಂಜಿ ಸ್ಮಶಾನ. ಅಲ್ಪೊಪ್ಪುನ ಈ ಮಲಮಲ್ಲ ಮಹಾಗನಿ ಮರಕಲು ಈ ಪುಣ್ಯಮೆದ ಚಂದ್ರನ ಬೊಲ್ಪುಗು ವಿಕಾರ ತೋಜೊಂಡು ಪಂದು ಫ್ರೆಣ್ಣಗುಲ್ ಪನ್ಪಿನ ಕೇಂದಿತ್ತೆ. ಆ ಮರತ್ತ ನಿರೇಲು ಒಂಜಿ ರೀತಿ ನರಮನಿನ ಕೈತ ಬೆರೆಲ್ದ ಲಕ್ಕ ಸಮಾಧಿದ ಮಿತ್ತು ಬೂರುಂಡು ಪನ್ಪಿನ ಒಂಜಿ ಪಾತೆರ ಉಂಡು. ಅವ್ವೇ ಆಯ್ಗೆ ಈ ಫೋಟೋ ದೆಪ್ಪರೆ ಒಂಜಿ ಉಮೇದು ಕೊರ್ದಿತ್ತನು. ರಾತ್ರಿ 1 ಗಂಟೆ ಆನಗ ಸುಧೀರ್ ಸ್ಮಶಾನದ ಗೋಡೆನ್ಲಾಗಿ ದುಳೈ ಪೋಯಿ. ಗಾಡಿ ಮೆಲಾನೆ ಬೀಜ ಹೊಂದಿತ್ತನು. ಮರ ಮೆಲಾನೆ ಪಂದು ಹೊಂದಿತ್ತನು. ಒಂಜಿ ಮೇಯ್ಟ್ ಮಣ್ಣದ ಪರಿಮಳ ಕೊಡೊಂಜಿ ಮೇಯ್ಟ್ ಅಗರ್ಬತ್ತಿದ ವಾಸನೆ. ಬೊಕ್ಕ ಬಯ್ಯಡ್ ಪೊತ್ತೈನ ಕನಕದ ವಾಸನೆ ಜಿಂಜಿದಿತ್ತನು. ಸುಧೀರ್ ಗೊಂತರ ಖುಷಿಲ ಆಂಡ್ ಇನಿ ಕೆಲವು ಎಡ್ಡೆಡ್ಡೆ ಶಾಟ್ ತಿಕ್ಕೊಂಡು ಕ್ಯಾಮರಾಗ್ ಕುಡೊಂಜಿ ಮೇಯ್ಟ್ ಮಸ್ತ್ ಪೋಡಿಗೆಲ ಇತ್ತನು. ಈ ಸ್ಮಶಾನದ ನಡುಟಿತ್ತಿನ ಒಂಜಿ ಮಸ್ತ್ ಪರಾತ್ ಮಹಾಗನಿ ಮರತ ಕೈತಲ್ ಆಯ್ ತನ್ನ ಕ್ಯಾಮರನ್ ಬೊಕ್ಕ ಟ್ರೈಪಾಡನ್ ಫಿಕ್ಸ್ ಮಲ್ತೆ. ಕ್ಯಾಮರಾದ ಲೆನ್ಸ್ ಇಡ್ತುವನಗ ಆಯಗೊಂಜಿ ವಿಚಿತ್ರ ವಿಷಯ ತೋಜುಂಡು. ಆಯೊಂಜಿ ಸಮಾಧಿದ ಮಿತ್ತು ಫೋಕಸ್ ಮನ್ಪುನಗ ಒಂಜಿ ತೆಳೂತ ಮಂಜುಲಕ್ಕಂತಿನ ನಿರೆಲು ಆಯನ ಕ್ಯಾಮರದ ಫ್ರೇಮ್ ದುಲೈ ಬರ್ಪುನು. ಆಂಡ ಆಯ್ ಕ್ಯಾಮರಾ ಬುಡ್ದು ಖಾಲಿ ಕಣ್ಣುಡು ತೂನಗ ಅಲ್ಪ ದಾಲ ಇಜ್ಜಾಂಡು. ಆಯ್ ಫೋಟೋ ದೆತ್ತದು ಪ್ರಿವ್ಯೂ ತೂಯೆ. ಫೋಟೋದ ಪಿರವುಡು ಒಂಜಿ ಸಮಾಧಿದ ಮಿತ್ತು ಒರಿ ಮನುಷ್ಯ ಹೊರಗದು ಕುಲ್ದಿನ ಲಕ್ಕ ತೋಜೊಂದಿತ್ತನು. ತೂಯರ ಸ್ಮಶಾನದ ಬೇಲೆದ ಲಕ್ಕ ಇತ್ತಂಡು. ಎಲ್ಯ ಜೀವ ಪರಿದಿನ ಮುಂಡು ಚಂದ್ರನ ಬೊಲ್ಪುಗು ಕಣ್ಣು ಒಂಜಿ ಮಿನ್ಕೊಂದಿತ್ತನು. ಕೈಟೊಂಜಿ ಮಣ್ಣು ಗೋರುನ ಪಿಕ್ಕಸ್ ಪತ್ತೊಂದಿತ್ತೆ. ಸುಧೀರ್ ಕ್ಯಾಮರಾ ಬುಡ್ದು ಎದುರು ತೂಯೆ ಅಲ್ಪ ಏರ್ಲೆಜ್ಜಾಂಡು. ಆಯ್ ಕುಡೊಂಜಿ ಫೋಟೋ ದೆತ್ತದು ಈ ಸರ್ತಿ ಆ ಆಕೃತಿ ಫೋಟೋಟು ಕುಡೊಂತೆ ಕೈತಲ್ ಬೈದಿಲಕ ತೋಜುಂಡು. ಇತ್ತೆ ಹೊರಗದು ಕುಲ್ದಿನ ಲಕ್ಕ ಇಜ್ಜಾಂಡು. ಕ್ಯಾಮರದ ಕಡೆಕ್ ನಡತ್ತೊಂದು ಬರ್ಪಿಲಕ ಇತ್ತನು. ಆಯನ ಮೋನೆ ಪೂರ ಒಂಜಿ ರೀತಿ ಬೊನ್ಯ ಪೂಜೆಲಕ ಇತ್ತನು. ಆಂಡ ಕಣ್ಣುಲ್ ಮಾತ್ರ ಚಂದ್ರನ ಬೊಲ್ಪುಡು ಪುಚ್ಚದ ಕಣ್ಣುದ ಲೆಕ್ಕ ಮಿನ್ಕೊಂದಿತ್ತನು. ಸುಧೀರ್ಗ್ ಪೋಡಿಗೆಡು ಮೈ ಪೂರ ಬೆಗರಿಯರ ಸುರುವಾಂಡು. ಆಯ್ ತನ್ನ ಕ್ಯಾಮರಾ ಟ್ರೈಪಾಡ್ ಪೂರ ಪತ್ತೊಂದು ಅಲ್ಪರ್ದು ಬಲಿ ಪೆರತುಯಿ. ಆಂಡ ಪಿರತಿರ್ಗ್ ತೂನಗ ಆಯ್ ಬತ್ತಿನ ಸಾದಿಯೇ ಅಲ್ಪ ಇಜ್ಜಾಂಡು. ಅಲ್ಪ ಸುತ್ತಲ ಮೈಂದು ಜಿಂಜಿದಿತ್ತುಂಡು. ಬೊಕ್ಕ ಆ ಗಟ್ಟಿ ಮಹಾಗನಿ ಮರ ಮಾತ್ರ ಇತ್ತನು. ಈತ್ತೆ ಉಂತೊಂದಿಪ್ಪುನಿ ಎನ್ನ ತಿಗಲದೆ ಮಿತ್ತು. ಆ ಮರತ ಪಿರವರ್ದು ಒಂಜಿ ಕುಲೆತ್ತ ಸ್ವರಕೇನುಂಡು. ಸುಧೀರ್ ಉಂತಿನ ಜಾಗೆಡೆ ಪೋಡಿದ್ ಬುರಿ ತನ್ನ ಕಾರ್ದ ತಿರ್ತು ಮೆಲಾನೆ ತುಯೆ ಆಯೊಂಜಿ ಪೊಸ ಸಮಾಧಿದ ಮಣ್ಣುದ ಮಿತ್ತು ಉಂತೊಂದಿತ್ತೆ. ಆ ಮಹಾಗನಿ ಮರತ ಬೇರುಲು ಒಂಜಿ ಉಚ್ಚುದ ಲೆಕ್ಕ ಮೆಲ ಆಯನ ಕಾರು ಸುತ್ತು ಪಾಡೊಂದಿತ್ತ. ಸುಧೀರ್ನ ಕೆವಿತ್ತ ಪಿರವು ಒಂಜಿ ತಂಪುದ ಗಾಳಿದ ಸ್ಪರ್ಶ ಆಂಡ್. ಆಯಗ್ ಬುಲಿಪೆರ್ಲ ಸಾಧ್ಯ ಆಯ್ಜಿ. ಆಯಗ್ ಸೇಂಕೆ ದೆಪ್ಪೆರಲ ಹೊಂದಿಜ್ಜಿ. ಕಡೆಕ್ ಒಂಜಿ ಸರ್ತಿ ಆಯ್ ತನ್ನ ಕ್ಯಾಮರಾ ಸ್ಕ್ರೀನ್ ತೂಯೆ. ಫೋಟೋಟು ಆ ಪಿಕ್ಕಸ್ ಪತ್ತಿನ ಪುಚ್ಚೆ ಕಣ್ಣುದ ಜನ ಇತ್ತೆ ಸುಧೀರ್ನ ಎದುರುಡೆ ಉಂತೊಂದಿತ್ತೆ. ಸುಧೀರ್ ಕ್ಯಾಮರಾ ಸ್ಕ್ರೀನ್ ತುಯ್ಲಕ್ಕನೆ ಆಯ್ ಪಿಕ್ಕಸ್ ದೆರ್ತದು ಪತ್ತಿ. ಮನದನಿ ಕಾಂಡೆ ಸ್ಮಶಾನದ ವಾಚ್ಮ್ಯಾನ್ ತೂನಗ ಅಲ್ಪ ಒಂಜಿ ಮಲ್ಲ ಕ್ಯಾಮರಾ ಟ್ರೈಪಾಡ್ ಅಂಚೆನಿತ್ತನು. ಅಲ್ಪ ಏರೋ ಬತ್ತಿನ ಕಾರ್ದ ಪಜ್ಜೆಲ ಇಜ್ಜಾಂಡು ಏರೋ ಪೆಟ್ಟು ಮಲ್ತಿನ ಲಕ್ಕಲ ಇಜ್ಜಾಂಡು. ಆಂಡ ವಾಚ್ಮ್ಯಾನ್ ಆ ಕ್ಯಾಮರಾದ ಕಡೇತ ಫೋಟೋ ತೂನಗ ಆ ಮರತ ಮಿತ್ತು ಒಂಜಿ ಪೊಸ ಪುದರ್ ಕೆತ್ತುದಿತ್ತನು. ಆ ಪುದರ್ ಆಯ್ ದುಂಬು ಏಪಲ ತೂದಿಜ್ಜಾಂಡು.